ಹಲೋ ಗಾಯ್ಸ್ ಇನಿ ಎಂಕ್ಲು ಪೋವಂದುಲ್ಲ ಒಂದೇ ಬರತೊಂದು ಟ್ರೈನ್ ಐಟ್ ದಾದ ಫೆಸಿಲಿಟಿ ಉಂಡು ಮಾತ ನಿಕ್ಲ ಇನಿ ತೋಯ್ಪರ ಕೊಡತೆ ನಮ್ಮ ಈ ವಿಡಿಯೋ ಮಂತೊಂದುಲ್ಲ ನಮ್ಮನ ಒಟ್ಟಿಗೆ ಎಂಕ್ನ ಒಂಜಿ ಫ್ರೆಂಡ್ ಉಲ್ಲೆ ಡೆಲ್ವಿನ್ ಆಯ ಕೊಡತ್ತಿತ್ತೆ ವೈಟಿಂಗ್ ಮಂತೊಂದುಲ್ಲೆ ಆಯ ರೆಡಿ ಆವೊಂದುಲ್ಲೆ ಇಲ್ಲಲ್ಲ ಅಂಚ ಇನಿ ಆ ಒಂಜಿ ಟ್ರೈನ್ ದಾದ ಮಂತ ಉಂಡು ಎಂಚಿನ ಮಂತ ಸೌಲಭ್ಯ ಉಂಡು ನೈಟ್ ಫುಡ್ ಮಾತ ತಿಕ್ಕೊಂಡು ಬಂದ್ಪೇರು ಅವಂತ ಇಂಚಿನ ಫುಡ್ ತಿಕ್ಕೊಂಡು ಅಂತ ಮಾಂತ ನಿಕ್ಲೆಗೆ ಇನಿ ವಿಡಿಯೋ ಏನು ತೋಯ್ಪರ ಪೋವಂದಲ್ಲೇ ತುಲೆ ಒಂದೇ ಭಾರತ ಪಾಯರ ರೆಡಿ ಆಯ್ತು ಬರ್ಪನ ಸ್ಟೈಲು ತುಲೆ ಐಟೆ ಟೈಮಿಗೆ ಬರೋದನ್ನ ಜನದಂಡೆ ರೈಲ್ವೆ ಸ್ಟೇಷನ್ പോകുന്നില്ല ಡೆಲ್ವಿನ್ ರಿಕ್ಷಕ್ಕೆ പോകുന്നില്ല ರೈಲ್ವೆ ಸ್ಟೇಷನ್ಗೆ ಎತ್ತಾರಂಡ್ ರೆಡ್ ಮೂಜ್ಮೆಂಟ್ ಇಟ್ಟು ರೈಲ್ವೆ ಸ್ಟೇಷನ್ ಎತ್ತುವ ಗಾಯ್ಸ್ ಬೆಂಗಳೂರು ರೈಲ್ವೆ ಸ್ಟೇಷನ್ ಎತ್ತಿಯ ಒಂದೇ ಭಾರತ್ ಗಾಡಿ ಓಡಾಟ ಗಾಯ್ಸ್ ನಿಂತ ಈ ವಿಡಿಯೋ ನಮ್ಮನ್ನ ಒಂದೇ ಭಾರತದ ವಿಡಿಯೋ ಒಂದೇ ಭಾರತದ ಪೋಯಿನಕ್ಲೆ ಗತ್ತು ನನ್ನ ಓಯರ್ ರೆಡಿ ಹಾಕ್ನಕ್ಲೆ ಓಡಾತು ಈ ವಿಡಿಯೋ ಮಸ್ತ್ ಹೆಲ್ಪ್ಫುಲ್ ಆಗುಂದು ಅನ್ಗಿರಪ್ಪೆ ತೊಲೆ ಎಂಕ್ಲನ ಡೈಲ್ ಬನ್ನಿ ತಪ್ಪ ಒಂದಿಲ್ಲ ಬೈಕ್ ತಂದಿಲ್ಲ ಬತ್ತಿರ್ತ ಒಂದೇ ಭಾರತ ಎತ್ತದಂಡೆ ಅದಕ್ಕೆ ಮತ್ತೆ ಕೆಲವೇ ನಿಮಿಷ ಒಂದೇ ಭಾರತ ಲೈ ಬರ್ತೀರಪ್ಪ ಒಂದಿಲ್ಲ ರೆಡಿ ಉಂಟಲ್ಲ ಮಂತೆಲ್ಲವೇ ಅಂದ್ರೆ ಇಂದು ರಡ್ಡರೆ ಅನ್ನಕ ಕಾಸರಗೋಡು ಬಿಡ್ಕೊಂಡು ರಡ್ಡರೆ ಅನ್ನಕ ಕಾಸರಗೋಡು ಬಿಡ್ಕೊಂಡು ಈಗ ರಡ್ಡೆ ಇರುವ ಆಟಲ್ಲ ಇಂದು ಓಪನ್ ಆಗ್ತದೆ ಆ ACP ದಯ ಹೋಗೋದು ಅತಿ ಓಪನ್ ಅನ್ಪಂದಾನೆ ಅಂಗ್ಲನ C9 ಫುಲ್ ಮಲ್ಟಿ ಇಂಡಕ್ಟ್ ಉಂಡು ತೂ ಯಾರ ಮಾತಾಡ್ರೆ ಮಸ್ತ್ ಮಜಾ ಉಂಡು ಮಸ್ತ್ ಕ್ಲೀನ್ ಇಪ್ಪೊಂದು ಜರಪ ನಮ್ಮ ನೆತ್ತ ಉಳೈ ಎಂಚ ಉಂಟು ನೆತ್ತ ಫೆಸಿಲಿಟಿ ಎಂಚ ಉಂಡು ನಮ್ಮ ಉಳೈ ಪೋಯ್ ಬುಕ್ಕನಿಕ್ಲೆ ತೋಯ್ ಪಾಪ ಪನ್ವಾ ಬರತ್ತ ಕಾರ್ ಹಿಡ್ದು ಬರ್ತು ಒಂದೇ ಭಾರತದ ಇಂಚ ಉಂಡು ಸೀಟ್ ಫುಲ್ ಖಾಲಿ ಉಂಡು ಬರ್ಪನಕ್ಲೆ ಬರಲ್ಲ TT ಬತ್ತನ చెప్పావే ಕ್ರಮೇಣ ಇಂಕ್ಲನ ಸೀಟ್ ತಗೊಂಡು ಇಂಕ್ಲೆಕ್ಕೆ ಕನ್ನಡ ಓದ್ಯಾರನೇ ನರ್ಕ ಬರ್ಪನ ಇಂಕ್ಲೆಕ್ಕೆ ತುಲೆ ಕೊರ್ನ ಪೇಪರ್ ಇಂಗ್ಲೀಷ್ ಇಂಚ ಒಂದು ಡಿಲ್ಲು ಚಾರ್ಜಿಗೆ ದಿಟ್ಟ ಸೀಟ್ ಸೀಟ್ ದಾರಿ ಇಟ್ಟು ಚಾರ್ಜರ್ ಉಂಡು ಪರ್ಪುನ ನೀರು ಮಂತುಂಡು ಈ ಕ್ಲಾಕ್ ಓಪನ್ ಅಂತಂದ ನಮಕ್ಕೆ ಬ್ಯಾಗ್ ತಿರುಪುನ ಬ್ಯಾಗ್ ತಿರುಪುನ ಸಿಸ್ಟಮ್ಲುಂಡು ಅಂಚನೆ ನಮಕ್ ಓದ್ಯರ ಗೊತ್ತಿಜಂಡ ನಮ್ಮ ಬಿಲ್ಡಪ್ ಕೊರಿಯರ್ ಕೊರ್ತು ಕುಲ್ಲೋಡಲ್ಲ ಈ ಒಂದು ಇಂಗ್ಲೀಷ್ ಪೇಪರ್ ಉಂಡು ನಮಕ್ ಯಾರನ್ನ ಡೆಡ್ಡೆ ಪುಣ್ಣುಕ್ಲಂತ ಬಣ್ಣಾಕ ಈ ಇಂಗ್ಲೀಷ್ ಪೇಪರ್ ಬುಡಪದು ಓದೋದಿತ್ತಂಡ ಅಕ್ಲಿಗೆ ಭಾರಿ ಇಂಗ್ಲೀಷ್ ಓದ್ಯರ ಗೊತ್ತಿತ್ತಾನ ಏನಂತ ಬೇಕು ಲೈನೆಲ್ಲ ಸೆಟ್ ಆಗ ಗಡ್ಡಂಜಿ ಫೀಲ್ ಉಂಡು ಸೀಟ್ ಮಂತ ಕಂಫರ್ಟಬಲ್ ಆತುಂಡು ఒక ಮಸ್ತ್ ಕ್ಲೀನ್ ಉಂಡು ತುಲೆ ಟ್ರೈನ್ ಮಸ್ತ್ ಕ್ಲೀನ್ ಉಂಡು ನೀಟ್ ಉಂಡು ಲೈಫ್ ಸ್ವಲ್ಪ ತಿಂಚಿ ಬೇಯ್ತೇವೆ ಮಕ್ಕಳಿಗೆ ಟಿ ವಿ ಅದು ಇರ್ತುಂಡು ಆ ಸೈಡ್
ಅದನ್ನು ಪನ್ನೀರ್ ಉಂಡಲ್ಲಿ ದಾದ ಫುಲ್ ಕ್ಲೀನ್ ಉಂಟು ದಾಲ ಪನ್ನೀರ್ ಅಂಜಿ ಸರಿ ಉಂಡವು ಅವಳ ಸರಿ ಉಂಟು ನನ್ನತ್ತ ಸ್ಪೀಡ್ ಎಂಚ ಉಂಡು ನಮ್ಮ ಐತೆ ಸ್ಪೀಡ್ ನನ್ನ ಫೋನ್ 5 ಗಂಟೆ ಎತ್ತುಂಡು ಇದು ಅಂತ ನಮ್ಮ ಎಕ್ಸ್ಪೀರಿಯನ್ಸ್ ಬುಕ್ ಮಾಡುವ ಬುಕ್ ಮೈನ್ ಆಯ್ತು ನಮಗೆ ಚಾಯ್ ಉಂಡು ಅವು 7 ಗಂಟೆ ಬರ್ಪುಂಡು ಗೊತ್ತಿದ್ದಿ ಚಾಯ್ ಎಲ್ಲ ಒಂದು 5 ಬಿಸ್ಕೆಟ್ ಉಂಟು ಅವ್ರು ರೆಡಿ ಉಂಡು ಎತ್ತೊಂದು ಬಾರಿ ಅಂತೂ ಕೊರ್ಪು ಈಗ ಬರ್ತನಾಗ ನೆಪ್ಪಿದೆ ಜಪ್ಪಂಡ ಕಷ್ಟ ಅಂತ ನಮ್ಮ ಹಾಕೊಂಡಿದ್ದು ಇಡೀ ಎಲ್ಲ ಹೆಂಗೆ ಪನ್ನೀರ್ ಇಪ್ಪನೆ ಎಂದು ಒಂಜಿ ಮೂಜಿ ಭಾಷೆದ ಪೇಪರ್ ಕೊಂಡು ಇಡ್ಡೈತಲ್ಲಿ ನಾನು ಕೇರಳ ಆಮೇಲೆ ಒಂಜಿ ಮಲಯಾಳ ಪೇಪರ್ ಕರ್ನಾಟಕ ಅಂದ ಕನ್ನಡ ಪೇಪರ್ ತಿಂಡೈತೈತೆ ಬೇರೆ ಪನ್ನೀರದ ಅಲ್ಲಿದ್ದೆ ಸೂಪರ್ ಉಂಡು ಇಡೀ ಮುಟ್ಟ ಒಂದೇ ಭಾರತ ಟ್ರೈನ್ ಪೋನ ನಕ್ಲು ಹೊರನಿಕ್ಲು ಟಿಕೆಟ್ ದಿತ್ತು ಒಂದೇ ಭಾರತ ಟ್ರೈನ್ಗೆ ಬಲ್ಲೆ ಅಂದ ಎಡ್ಡೆ ಮಜಾ ಉಂಟು ಒಂಜಿ 2,000 ಖರ್ಚಾವು ತೊಂದರೆ ನಮಗೆ ತೊಂದರೆ ಇದ್ದಿ ಪೈಸದ ಹಿಂದೆ ಪೈಸೆ ಒಂದು ತುಯಾರನಿದೆ ನಮ್ಮ ಮುಟ್ಪರ್ತಿ ಕಾಸರಗೋಡು ಕೊಚ್ಚಿ ಮುಟ್ಟ ಒಂದೇ ಭಾರತ ಹೋಗ್ತು ಐನ ಎಕ್ಸ್ಪೀರಿಯನ್ಸ್ ಎಂಚ ಉಂಟು ಪನ್ನೀರ ಬೋಡಾತು ನಮ್ಮ ಐನಿ ಒಂದೇ ಭಾರತಕ್ಕೆ ಬರ್ತದೆ ದುಃಖ ಇತ್ತೆ ಪನ್ನೀರದ ಆಲಿದ್ದಿ ನನ್ನ ಟ್ರೈನ್ ಬಿಡುತ್ತಾ ಹೊಡ್ದು ಅದೆಲ್ಲ ಪನ್ನಡಾಟ అనౌన్స్మెంట్ సురాతండి డోరు బందని పేరుకి కేనుండా మాంతా భాష ఎట్లా ఉండవు ఈ మాంతా లాంగ్వేజ్ ఎట్లా మన పేరు ನಮ್ಮ ಟ್ರೈನ್ ಮೆಲ್ಲ ಮೆಲ್ಲ ಮೂವ್ ಆವೊಂದುಂಡು ಅಲ್ಲೇ ಬುಡುಪುನ 85 ಕಿಲೋಮೀಟರ್ ಸ್ಪೀಡ್ ಇದ್ದಾವೆ ಆ ಥರ 85 ಸ್ಪೀಡ್ ಇದ್ದಿ ನಮಗೆ ದಾಲ ತಪ್ಪೇರಿದ್ದಿ ಮಿಸ್ ಆಯ್ರಿದ್ದಿ దాని వంట మా అంత అనౌన్స్మెంట్ నట్టే ఇప్పుండు కొంచెం స్టాప్ అవుతున్నాకలా అయినా అనౌన్స్మెంట్ అవందిప్పుడు అంచేత ఇయర్లో టెన్షన్ అనుకుంటుంది అంతకు డైరెక్ట్ బల్లే ಟ್ರ್ಯಾಕ್ ಚೇಂಜ್ ಅನ್ಬಿಟ್ಟು ನಮ್ಮನ್ನ ಡೆಲ್ವಿ ನುಂಜಿ ಹೊಸ ಒಂಜಿ ಹಿಂದೇನು ನಡ್ತೋತಾರೆ ಅದಾದ ಡೆಲ್ವಿನ ಪಂಡ್ಲೆ ಓ ಐಕ ಫುಲ್ ಗ್ಲಾಸ್ ಆತ ಉಮ್ಮಲಿ ಉಲಾಯ್ ಬರ್ಕೊಂಡು ಗ್ಯಾಪ್ ಓಲಾಂಡ್ಲ ತತ್ತದ ಒಂಜಿ ಉಮ್ಮಿಲಿ ಬರ್ಪುಣ ಅಂಡ ಐನ ಪ್ರೊಟೆಕ್ಟ್ ಅಂಡ್ ಬರೋಡಾತು ಉಮ್ಮಲಿದ ನೆಟ್ಟೆಲ್ಲ ಉಂಟಾವೆ ಇದು ಫ್ರೀ ಮಾಂತ ಫ್ರೀ ನಾನು ಇನ್ನು ಗಿಚ್ಚಾದ ಇಲ್ಲೆಲ್ಲ ಕೊಂಡೇ ರಾಪುಜಿ ಅವು ಫಿಕ್ಸೆಡ್ ಐತೆ ಇಂದು ಏತೆಡ್ಡು ಚಾಯ್ ಬರ್ತು ಚಾಯ್ ದಿಡ್ತಾ ಓಡಾಯ್ತು ಫುಟ್ ರೋಸ್ಟ್ ಅಂತ ತಿರ್ಗ್ಯಾರೌಂಡು ನೀರು ಸೆಟಪ್ ಉಂಡದ ಬಡಣ್ಣ ಪರವಳಿ ರೈಲ್ ನೀರು ఒక ఇరే బిస్లరీ అంతా బోర్డు తిక్కంది రైలుతో నీరే తిక్కునే మూడు టు బుక్ ఫుడ్ అంత నెట్ డీటెయిల్ అంతా ಈ ಕುಪ್ಪಿಟ್ಲ ಉಂಡು ಕೊಂಚ ವಿಶೇಷದ ಅದು ಹೊತ್ತಂಡೆ ನಮಗೆ ಕೊಂಚ ಸಮಾಧಾನ ಆಯ್ನದ ಅದಂಡ ನಮ್ಮ ಇಂಗ್ಲೀಷ್ ಪೇಪರ್ ಅಟ್ಟ ನಮ್ಮನ್ನ ಅಂದೆ ಸಿದ್ದರಾಮಯ್ಯನ ಉಳ್ಳೇರು ಡಿ ಕೆ ಶಿ ಉಳ್ಳೇರು ಆಜಿ ತಿಂಗಳ ಅಂಡಿಗೆ ಅವೇ ಅಕ್ಲಣ್ಣ ಬರೋಣ ಬರ್ತದೆ ಆಜಿ ತಿಂಗಳ ಅಂಡಿಗೆ ಅಂಚ ಒಂಜಿ ಖುಷಿ ತೈಸ ಇಂಗ್ಲೀಷ್ ಪೇಪರ್ ಅಟ್ಲ ನಮ್ಮ ಕರ್ನಾಟಕದ ಮಂತ್ರಿ ನಕ್ಲು ಉಳ್ಳೇರು ಅಂದ ಶಕ್ತಿ ಯೋಜನೆ ಗೃಹ ಜ್ಯೋತಿ ಯುವ ನಿಧಿ ಅನ್ನಭಾಗ್ಯ ಗೃಹಲಕ್ಷ್ಮಿ ಅವತ್ತೆಡ್ಡೆ ಉಂಟು ಬಾಕಿ ಇತ್ತನಷ್ಟೇ ಇತ್ತಲ್ಲ ಮಾಡ್ಕೊಡು ಇಂಕ್ಲೆಗೆ ಮಾತ್ರ ಯುವ ನಿಧಿ ಮಾತ್ರ ಇಕ್ಕಂದ ಭಾರಿ ಅಡ್ಡೆ ಬೇರೆ ಬೋರ್ಡ್ ಬುಕ್ಕ ಇಂದು ತಿರ್ಗ್ಯಾರ ಪೈರ ಎಂಗ್ಲ ತಿರ್ಗ್ಯಾರ ಓಪನ್ ಆನುಕ್ಲೇಕ್ ಅಕ್ಲೆಗ್ಲ ದಾದನ್ಲ ಫ್ರೀ ಕೊಂಡ್ರೆ ಎಡ್ಡೆ ಐತೆ ಸಿದ್ದರಾಮಯ್ಯ ಒಂಜಿ ತಪ್ಪು ಅಂತಾರೆ ಅವು ಸ್ತ್ರೀ ನಕ್ಲೆಗೆ ಮಾತ್ರ ಕೊರ್ಲೆ ಫ್ರೀ ಆನಕ್ಲೆಗೆ ಕೊರಡು ಅಕ್ಲದ ಜಾಸ್ತಿ ಬಾರಿಗೆ ಒಂದು ಹೋಗ್ಕೊಂಡು ಬಾರಿಗೆ ಒಂದು ಹೋಗ್ಕೊಂಡು ಎಷ್ಟು ದೂರ ಉಂಟು ಕೆಲವು ಜನ 90% ಕರೆಕ್ಟ್ ಕಾಸಿಪುಂಡು ನನ್ನ ಬಸ್ ಕಾಸಿಪು
ಒಂಜಿ ಫ್ರೀ ಅಂಡ ಅಕ್ಲು ಒಂಚೂರು 90 ಅಂತ ಪರ್ತ ಬರುವೇರು 90 ಪಡ್ತಾರೆ ಪೋಯರ್ಲ ಫ್ರೀ ಆಗ್ಬೋದು കൊണ്ട് ಮಂತನೇ ಎದ್ದಿತ್ತಿಲ್ಲ ನಾನು ಉಂಡಕ್ಕ ನಾಳೆಲ್ಲ ತಿಂಗೊಂಡು ನಾನಲ್ಲ ಐತೆ ಬರುಂದು ಎನ್ನುವ ಒಂದು ವಿಶ್ವಾಸ ಉಂಟು ಎಂಕ್ಲೆ ಅಂದೆ ದೂರ ಗೆಲ್ಲಿದ್ದಾನೆ ದೂರ ಸಂಕಟ गेले ओके ಡೋರ್ ಓಪನ್ ಮುಳು ಏನಕ್ಕೆ ಬಾತ್ರೂಮ್ ಅಂತ ತೋಯ್ಪಾಬ ಬಾತ್ರೂಮ್ ಹೆಂಚೊಂಡು నేను ತೋಯ್ಪಾಬ ಬಾತ್ರೂಮ್ ಸಿಸ್ಟಮ್ ಅಂತ ಹೆಂಚೊಂಡು ಮಲ್ಲೈಜೆ ಎಡ್ಡೆ ಕ್ಲೀನ್ ಉಂಡು ಸ್ಮೆಲ್ ದಾಲೈಜೆ ದಾದ ಅಂತ ದಿಕ್ಕಿನ ನಮಗೆ ಚಾಯಕ್ಕೆ ದಾದ ಅಂತ ಉಂಟು ಬ್ರೂ ಕಾಫಿ ಅಂತ ಉಂಟು ಇತ್ತೆ ಬೆಚ್ಚ ನೀರು ಬರುವ ಪಂಡ ಬೆಚ್ಚ ನೀರು ಬರ್ಕೊಂಡು ಚೂರು ಬರ್ತುಂತುಗ ಗಾಯಸ್ ಚಾಕ್ಲೇಟ್ ಚಾಕ್ಲೇಟ್ ನೋವಾ ಎಂಕ್ಲಿಕ್ಕೆ ಚಹಾ ಬರೀರ ತಿಕ್ಕನ ಐಟಮ್ಸ್ ಇಂದು ಅಂತ ಟಿಶ್ಯೂ ಇಂದು ಬಂದು ಎಡ್ಡೆ ಸಿಸ್ಟಮು ಎಡ್ಡೆ ಮಜಾ ಉಂಡು ನನ್ನ ಚಾಯ್ ಆ್ಯಪ್ ಬರ್ಪುಡೊಂದು ಗೊತ್ತಿದ್ದೇವೆ ಬೆಚ್ಚ ನೀರು ಬರ್ತದೆ ಎಂಕ್ಲಿಗೆ ಎಕ್ಕನ ನಮ್ಮ ಎಕ್ಕರೈತೆ ಇಂದನೆ ಈ ಬೆಚ್ಚ ನೀರನ್ನು ಚಾಯ್ ಮಾಡ್ಕೊಂಡ ಸಿಸ್ಟಮ್ ಅಂತ ಮೂಲ ಉಂಡವೆ ಎಂಕ್ಲಿಗೆ ಕಾಫಿ ಪೊಡಿ ಉಂಡ ಕಾಫಿ ಚಾಯ್ ಪೊಡಿ ಉಂಡ ಚಾಯ್ ಪೊಡಿ ಮತ್ತು ಉಂಟು ಮಿಕ್ಸ್ ಆಗಿ ಬರೋ ಕೋಳು ಅಂತ ಉಂಟು ಚಹಾ ಪೊಡಿ ಉಂಟು ಪೇರದ ಪೊಡಿ ಫುಲ್ ಫುಲ್ ಅದು ಸ್ಯಾನಿಟೈಸರ್ ಉಂಟು ಕೈದಕ್ಕೆರ ಚಾಯ್ ಅಂತ ಮನ್ಪರ ಗೊತ್ತಿದ್ದ ಅನ್ಕೊಳಕ್ಲಿಗೆ ಅವರ ನೆಟ್ ಒಂದೇ ಬರದ್ರೆ ಬಲ್ಲೆ ನಿಕ್ಲಿಗೆ ಸ್ವಂತ ಚಾಯ್ ಅಂತ ಬರೋಲಿ ಇಂದು ನಮಗೆ ರೈಲ್ವೆ ಫುಡ್ ದಿಕ್ಕುನಾಕ ಇಟ್ಟ ದಿಕ್ಕುನ ಅಂಜಿ ಮೆನ್ನು ಎರ್ನಾಕುಲಂ ಮುಟ್ಟ ಪೋಪುನಕ್ಲೆಗೆ ಚಾಯ್ ಎಲ್ಲ ಸ್ನ್ಯಾಕ್ಸ್ ಮಾತ್ರ ತೃಶ್ಶೂರು ಮುಟ್ಟ ಪೋಪುನಕ್ಲೆಗೆ ಈವ್ನಿಂಗ್ ಟೀ ವಿತ್ ಸ್ನ್ಯಾಕ್ಸ್ ಆ್ಯಂಡ್ ಡಿನ್ನರ್ ಉಂಟು ಬುಕ್ ഷൊർണൂർದಾಗ ಬರ್ತಲ್ಲ ಎರ್ನಾಕುಳಂದಾಗ ಚಾಯ್ ಮಾತ್ರ ಎಂಕ್ಲಿಗೆ ಚಾಯ್ ಮಾತ್ರ ಮಧ್ಯಾಹ್ನದ ದುಂಬ ಬರ್ತು ನಮ್ಮ ಈ ನನ್ನ ಚಾಯ್ ಬರ್ತೆ 7 ಗಂಟೆ ಉಂಟ ಉಂತೋಡು ಮತ್ತು ಎಡ್ಡೆ ಫೆಸಿಲಿಟಿ ಉಂಡವೆ ಅಂತ ಎಡ್ಡೆ ಇದ್ದುಂಟು ನಿಕ್ಲೋ ಈತ ಬಿಟ್ಟ ಬರಂದ ನಕ್ಲೋರ ಬಲ್ಲೆ ಬತ್ತೊಂಚಿ ನತ್ತ ಅನುಭವಿಸಲೇ ಎಂಜಾಯ್ ಮಾಡ್ಕೊಳ್ಳಿ ಗೈಸ್ ಇತ್ತೆ ಎಂಕ್ಲನ ಚಾಯ್ ರೆಡಿ ಆದುಂಡು ನಾನು ಇಂದೇನೆ ಚೂರು ಮಿಕ್ಸ್ ಅನ್ಪೇರ ಮಾತ್ರ ಬಾಕಿ ಪುನಃ ಬಾಕಿ ಮಾ ಅಂತ ಪಾಡ್ಯ ಇಂದೇನು ಒಂಜಿ ಪಾಟೋಳು ಚಾವೆ ಅವು ಸ್ಯಾನಿಟೈಸರ್ ಇಂದು ಸ್ಯಾನಿಟೈಸರ್ ಇನ್ನು ಪಾಡ್ಯರಿದ್ದೆ ಅವು ಮಾ ಅಂತ ನಮ್ಮ ಕೈದಕ್ಕೆರನಾಕ ಯೂಸ್ ಮಾಡ್ಕರಿಪ್ಪು ನಾವು ಇಂದು ಕಾಫಿ ರೆಡಿ ಆತಂಡು ತುಲೆ ಯಾನ ಇಂದು ಈ ನಮ್ಮನೆ ಒಂಜಿ ಪಾಗಾಗ ಬರೋಡಂಡ ಯಾನು ಮಾ ಅಂತ ಇಲ್ಲ ಫುಲ್ಲು ಬಾಡ್ತೆ ತಿಕ್ಕನ ಒಂಜಿ ಪ್ಯಾಕನ್ನು ಮಾ ಅಂತ ಫುಲ್ಲು ಬಾಡ್ತಾ ಬಿಡ್ತೆ ನಾನು ಇಂಚ ಆತನಂದು ಟೇಸ್ಟ್ ಬೇರೆ ಬಾಕಿ ಪುಣೆ ಟೇಸ್ಟ್ ದೊತ್ತ ಏನು ಪನ್ಪೇವೆ ಒಂಜಿ ಬೆಟ್ಟು ಒಂಜಿ ಸೇಪುಂಡು ಪರ್ಫೆಕ್ಟ್ ಅದುಂಡವೆ ಮಾಂತ ಫುಲ್ಲು ಬಾಡ್ತೆ ಪರ್ಪುನ ಎಡ್ಡೆದಂಡ ಕರೆಕ್ಟ್ ಆಪುಂಡು ಕರೆಕ್ಟ್ ಪಾಗ ನಿಲ್ನ ಎಂಚುಂಡು ಇಲ್ಲ ಅಕ್ಲು ಕೊರಿಯರ್ ನಮ್ಮ ಮಾಂತ ಓಕೆ ನನ್ನ ಚಾಯ್ ಬರ್ತು ಬುಕ್ಕದುಕ ಬಾಯ್ ತುಲೆ ಬುಡಪ್ಪಲೆ ಇನ್ನು ಟೇಸ್ಟ್ ಎಂಚ ತುಕ ನಮ್ಮನ್ನ ಓ ಇದೆ ತುಲೆ ಮಿಚ್ಚರ್ ತೆಕ್ಕೊಂಡು ಸೇಮಿಗೆ ಮಿಚ್ಚರ್ ನಾನೊಂದು ಐಟಮ್ ಒಂಜಿ ಬುಡಪ್ಪ ಅಲ್ಲ ಬಿರಿಯಾನಿ
ಪೂರಿ ಅಂಚಿನ ಆಯ್ತಾನ ಒಂಜಿ ಬಜಿಲು ದಾವಂದ ಆಯ್ತಾನ ಇಂಚಿನ ಮೂಜಿ ಐಟಮ್ ಇಂಕ್ಲ ತಿಕ್ಕೊಂಡು ಒಂಜಿ ವಡ ಇಂకొక ಇಂಚಿನ 2 ಐಟಮ್ ತಿಕ್ಕೊಂಡು ಇಂಕೊ ಚಾಯ್ ಕೂಡ ಮಾತಾಡ ಟೇಸ್ಟ್ ಉಂಡು ಹೆಲ್ತಿ ಆತಿ ಉಂಡು ಒಂದು ಎಣ್ಣಗೆ ರೆಪ್ಪೆದಾನೆ ಉಂಡ 2 ಐಟಮೇ ಕೊರ್ವೆರತೆ ಇಂಚ ಓಕೆ ಬಾಯ್.